ಒಬ್ಬು ತುಲೆ ಗೈಸ್ ಕತ್ತಲೆ ಕತ್ತಲೆ ಅತ್ತಿ ಬೋಡಿ ಅತ್ತಿಗೆ ಪರಂದ ಬೋಡಿ ಅತ್ತು ಒಂದು ಬಟ್ಟೆ ಬೋಡಿ ಅತ್ತಿ ಎಂದು ಟ್ವಿಸ್ಟರ್ ಇನ್ನೊಂದಿಲ್ಲ ಮಕ್ಕಳು ತೂಲೆಗಲ್ಲಿ ದಾಲಿಂಜಂಟು ಹಾಯ್ ಗೈಸಿಗೆ ಸೊ ಹಾಯ್ ಮಾತ್ರ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್ ಈ ಬಾಲಿಂದು ನಗೊತ್ತಿಪ್ಪು ಯಾನ್ ಊರುಲ್ಲೆ ಬಂದು ಯಾನ್ ಮರಳಿಡುಲ್ಲೆ ಚೂರು ಡಿಸ್ಟರ್ಬೆನ್ಸ್ ಉಂಟು ಬೇಡ ಸ್ವಲ್ಪ ಸಾಂಗ್ ಅವನುಂಡು ಮಕ್ಕ ಮುಂಪ ಮಾಮಿನಕ್ಲು ಪಾತಿರೊಂದಿಲ್ಲ ಗಮ್ಮತ್ತಾದ ಬಂಡ ಇನ್ನೆಂಕುಲು ರೆಸಿಪಿ ಮಾಡ್ತಾರೆ ಪಿದಾಡ್ದ ಓ ಮಾಡ್ತಾರೆ ಅಲ್ಲ ಬಾಲೆದ ಕೈ ಇಟ್ಟು ಕೋಲ್ತು ನಗನೆ ಗೊತ್ತಾವು ಓ ರೆಸಿಪಿ ಬಂದು ಪೊಟೆಟೊ ಟ್ವಿಸ್ಟ್ ಅದಕ್ಕೆ ಎಂಚ ಮಕ್ಕಳು ಟ್ವಿಸ್ಟ್ ಮಾಡ್ಪೇರು ಬಂದು ಹೆಂಗೆ ಗೊತ್ತಿಜಿ ತೂಕ ಪೊಣ್ಣುಲುಲ್ಲ ಪೊಣ್ಣುಲುಲ್ಲ ಚೂಜಪ್ಪು ಲೆಪ್ಟ ಕೊಚ್ಚಿಗೆ ಪೆರಿಜ್ಜಿಗೆ ಮಲ್ಲೆಜಿ ಮುಂದೆಂತ ನಂಚ ಮಾಡ್ಪೆರಿಜ್ಜಿ ಗೈಸ್ ವರ ಮುಲ್ಪದುಲೆ ಪಾತಿರ್ಲ ಅಬ್ಬೆ ನಾನು ಎಂಕಲು ಬಟಾಟೆ ಚೋಲ್ತೆ ತಂದಿಲ್ಲ ವೈಕ್ ಎಂಕಲು ಪೊಟೆಟೊ ಟ್ವಿಸ್ಟರ್ ಮಾಡ್ತಂದಿಲ್ಲ ದೇ ಎಂದು ಗೊತ್ತಿಪ್ಪು ಎನ್ನ ಅಕ್ಕ ದೇ ಮೇಡ್ ಒಂದೆಲ್ಲ ಗೊತ್ತುಂಡು ಒಂದು ನಿಸಕ್ಕ ಆಮೇತ ಅವರ ಮನೆ ತಜಲೆ ಯಾರೆಲ್ಲ ತೂತೇರು ಅಲ್ಲ ಒಂದು ಕುಟ್ರೆ ಶೇಡ್ ಬ್ಯಾಂಕ್ ಹಿಡಿದೆ ಕಜ ವೆಜ್ ಅಂತ ಇತ್ತೆ ಅದು ನೆಕ್ಕಪುರ ದಾದಪುರ ರೆಡಿ ಆಗೋಡು ಪಲ್ಲೆಗೆ ಇತ್ತೆ ದಾದಪುರ ಕಾಣೇರುಂಡು ಐಟಮ್ ತಿರ್ತಬಹುದು ತಿಂಗಳು ತಿರ್ತು ಪೋಯರ ಕನರುಂಡು ಬಂಡರ್ ಕೊಂಚ ಬೇಲೆ ಕೊಡ್ತಾರತೆ ಇದು ನಿಕ್ಕಲು ರೆಸಿಪಿ ಎಂಚ ಮಾಡ್ಕೊಂಡು ಕಂದು ಕೊಡ್ಬಾರತೆ ಎನ್ನ ಬೆಚ್ಚಾರ ದೀತ ಆಮೇತ ಅವಿನ ಅವಿನ ಇತ್ತೆಯಾನು ಪೊಟೆಟೊ ಟ್ವಿಸ್ಟರ್ ಕೆಲವೊಂದು ಐಟಮ್ ಬೋಡಿಗೆ ಸೊ ಎಂಕುಲು ಐಟಮ್ ಕನೇರೆ ತಿರ್ತು ಹೋಗಿ ಪಂಡ ಭಾವನ ಕ್ಯಾಟ್ರಿಂಗ್ ಪೂರ ಮಲ್ಕೊಂಡು ಪೂರ ತಿರ್ತಾರೆ ಇನ್ನು ಕಸಿನ್ ಅವ್ರಿಗೆ ಪೋತೆ ಆಯ್ತು ಪರ್ ಸುಶಾಂತ್ ಬಂದು ಸೊ ಕೆಲವರು ಪೂರ ತಿರ್ತಾಯ್ತು ಪೋತೆ ಯಾರ ತಿರ್ತು ಪೋತೆ ಜನ ಪೋಟತೆ ಸಂತೆ ಹಾಯ್ ಬನ್ ಮಂಜಿ ಹೆಂಜ ಅನ್ಬಿಡು ಸಾಸ ಐಟಮ್ ಗೊತ್ತಾಂಡ ಓ ಪೂರ ಅಂದೆ ಪೆಪ್ಪರ್ದ ಪೊಡಿ ಪೆಪ್ಪರ್ ಕಾಲ್ ಮಲ್ಪಡ ಮಲ್ಪ ನೀ ಮಲ್ಪ ನಿನ್ನೆ ಮಲ್ಪ ಇಂಕ್ಲೀಡೆ ಬೈದ ಮುಲ್ಪ ತುಲೆ ಪೂರ ಐಟಮ್ಸ್ ಉಂಟು ಪೂರ ಭಾವನ ಕ್ಯಾಟ್ರಿಂಗ್ ಮಾತ ಮಲ್ಪುನ ಹಾಗೆ ಮೆಸೇಜ್ ಫಾರ್ವರ್ಡ್ ಮಲ್ತು ಬಿಡ್ತೆ ಸೊ ಅವೇನು ತೂದು ಒಂದೊಂದು ಐಟಮ್ ಕೊನ್ಪಿನಿ ಇದು ಕೆಂಕೋ ಐಟಮ್ ಕೊನೇರೆ ಎಸ್ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಬರ್ತೀನಿ ಡೇ ಸೊ ಎಂಕುಲು ಪಂಡ ಎನ್ನ ಅಂದರೆ ಮುಲ್ಪ ಪೊಟೆಟೊ ಟ್ವಿಸ್ಟರ್ ಮಲ್ಪಗ ಅದು ಪಂಡಿರು ಸ್ವಲ್ಪ ರೆಸಿಪಿ ಏನೇ ಗೊತ್ತು ಮಾತಾಡಲು ಗೊತ್ತಾ ಮಿತಿನ ಕ್ಲಿಕ್ ರೆಸಿಪಿ ಮಲ್ಪೇರೆ ಕೆಲವರು ತಿಂಡ್ರೆ ಹೋಯ್ತೀನಿ ಸೊ ಏನ ಲೆಕ್ಕನೆ ಯಾನ ತಿಂಡ್ರೆ ಹೋಯ್ತೀನಿ ಎಲ್ಲ ಪೊಟೆಟೊ ಟ್ವಿಸ್ಟರ್ ಇನ್ನಿ ಮುಟ್ಲೆಲ್ಲ ತಿಂತಿಜಾನ ಪೊಟೆಟೊ ಟ್ವಿಸ್ಟರ್ ಲಾಸ್ಟ್ ಟೈಮ್ ಜಾತ್ರೆ ಪೋದಿ ಪುನಃ ಗೊಂಜಿ ಇಲ್ಲೇ ಟೇಸ್ಟ್ ಮಾಡಿದೆ ಇಂಕ ಇಂಟ್ರೆಸ್ಟ್ ಇಜ್ಜಾಗ ಅಲ್ಲಿ ಮಾಮಿ ಇಲ್ಲೇರು ಹಾಯ್ ಹಾಯ್ ಅಲ್ಲೇ ಹಾಯ್ ಆರ್ ಪಾಪ ಕ್ಯಾಟಿಂದ ಪೂರ ಬಾಜನ ಮತ್ತೆ ದಿಕ್ಕಿ ಸಾಕಂಡೆ ಇಂಕ್ಲೆ ಗೊಂಜಿ ಹೆಲ್ಪಿಂಗ್ ಇತ್ತಿನ ಲೆಕ್ಕಾರು ಮಾಮಿ ಪೂರ ಬೆಲೆಲ್ಲ ಮಲ್ಪಿರು ಅಂಚನೆ ಸುಶಾಂತ್ಲಲ್ಲಿ ರೆಡಿ ಮಾಡಿ ತಂದಿಲ್ಲ ಪೊಟೆಟೊ ಟ್ವಿಸ್ಟರ್ಗೆ ತೆಂಚಾಪನ್ ಬಂದು ಗೊತ್ತಿಜಿ ಫಸ್ಟ್ ಟೈಮ್ ಮಲ್ಪುನಾ ಇಲ್ಲಡೆ ಇಲ್ಲ ಫಸ್ಟ್ ಟೈಮ್ಗೆ ಎಂಗ್ಲಿ ಗೊತ್ತಿಜಿ ಎಡ್ಡನ್ನೆಗ್ಲಿ ಪನ್ಪ ಅವೇ ಅತ್ತೆ ಎಡ್ಡೈಜನಲ್ಲ ಪನ್ಪ ಎಂಗ್ಲಿ ಇತ್ತಿನ ಇತ್ತಿಲ್ಲ ಕಣೆ ಪನೋಡತಿ ಬೊಕ ಎಂಗ್ಲಿ ಬೊಕ ತಪ್ಪು ರೆಸಿಪಿ ಬಂದ್ರೆ ಬೆಲ್ಲಿ ನಿಂಕು ರೆಸಿಪಿ ನಾಲ ತಿಂದು ಕುಲ್ಲುಂಡಲ ಪನ್ಪ ಎಂಗ್ಲು ಅಂತ ಸರಿ ತೆಂಗಿ ಚೂರು ಬಿಜಿ ಇಲ್ಲ ಐಟಮ್ ಪೂರ ಮಿತ್ತುಕೊನೇರು ಮತ್ತೆ ಮಾಮಿ ಐಟಮ್ ಪೂರ ಮಿತ್ತುಕೊನೇರುಂಟು ಅಕ್ಲೆ ಹೆಲ್ಪಿಂಗ್ ಸೊ ನಿಕ್ಲೆ ಮಿತ್ತು ಪೋದ್ ಬಾಯ್ ಅದು ಗೋಡ್ರೇಜ್ ಪಾಡುಡಾ ಲೈಟ್ ಚುಚ್ಚೋಲು ಸ್ವಲ್ಪ ಎಲ್ಲ ಬರುತ್ತೆ ತಿಕ್ಕ ಒಬ್ಬು ತುಲೆ ಗೈಸ್ ಕತ್ತಲೆ ಕತ್ತಲೆ ಕೊರ್ಮೆ ತುಲೆ ಉಲ್ಲ ಬನ್ನಗನೆ ಮುಲ್ಪ ಕುಲ್ದ ಮಾತಿರ್ಲ ತುಲೆ ಗೈಸ್ ಮುಲ್ಪ ಒಂದು ಮೆಷಿನ್ ಪೊಟೆಟೊ ಟ್ವಿಸ್ಟರ್ದ ಅದಕ್ಕೆ ಪೊಟೆಟೊ ಟ್ವಿಸ್ಟರ್ ಮೆಷಿನ್ ವರ್ರ ಸೋನಿ ವರ್ರ ತುಲೆ ಗೈಸ್ ಅಲ್ಲಿ ಮುಟ್ಟರೆ ಬಿಡ್ಪುಜಲ್ಲ ಇಂಕ್ ನೆರ್ಪಿನಿ ಹಿಂಗೆ ಬೇಜಾರ ತುಲೆ ದಾದ ಬಂದ ಒಂದು ಪೊಟೆಟೊ ಟ್ವಿಸ್ಟರ್ದ ಮಿಷಿನಿಗೆ ಯಾರ ಫಸ್ಟ್ ಟೈಮ್ ತೂತಿಜಿ ಆನ್ಲೈನ್ ಏತು ನಿಕ್ಕ ಆನ್ಲೈನ್ ದೆತ್ತೊಂದು ನಕ್ಲಿ ರಕಲ ಇತ್ತೆ ಅರಡಕ್ಕೇನು ನಿಕ್ಲಿಗೆ ಮಿಷಿನ್ ದೆತ್ತೊಂದು ನಕ್ಲಿ ದೆತ್ತೊಂದು ನೆಕ್ಕೇತು ಮುನ್ಯಕ್ಕ ಆನ್ಲೈನ್ ವೈಟ್ ಫ್ಲಿಪ್ಕಾರ್ಟ್ ಮೀಶೋಡ ತುಲೆ ಗೈಸ್ ಮೀಶೋಡ್ ತಿಕ್ಕುನು ಎಂಚೋಂಡು ಮಿಷಿನ್ ಎಡ್ಡೆಂಡ ಓ ಅಂಚ ಸೋಲೆ ಗೈಸ್ ಒಂದು ಸ್ಟಿಕ್ ಒಂದು ಶೇಡ್ ಬ್ಯಾಂಕ್ ಕಂದಿನಿಗೆ 50 ರೂಪಾಯಿಗೆ ನೆಕ್ ಮಾಮಿಲ ಒಲ್ಲೆರು ಎನ್ನ ಬಾವ ನಮ್ಮ ಎನ್ನ ಅಕ್ಕನ ಮಾಮಿ ಪೂರ ಕುಲ್ದ ಬಾವ ಒಂಜಿ ಮಿಸ್ಸಿಂಗ್ ಆರ್ ಬೇಲೆ ಬೋತೆರಿಗೆ ಗೈಸ್ ಇತ್ತ ರೆಸಿಪಿ ದಾದ ನಮ್ಮ ಪನ್ಪ ಒಂಜೊಂಜಾಗ ತುಲೆ
ಏತ್ ಬಾಡ್ಯಾರೆ ಏತ್ ಬೋಡ ಆತ ಬಾಡೋಲ್ಲ ಅಂದಾಜಿ ನಿಕ್ಲು ಏತ್ ಮನ್ಪುವಾರು ಆತ ಅಂದಾಜಿ ಏತ್ ಬಟಾಟೆ ತುದು ಆತ ಬಟಾಟೆಗೆ ಅಂದಾಜಿ ಅಯ್ಯ ಬೊಕ್ಕ ಒಂದು ಉಪ್ಪು ಬೋಡು ಪೊಡಿ ಉಪ್ಪೆ ಒಂತೆ ಕಲ್ಲರ್ ಉಪ್ಪು ಕಲರ್ ಇವಾಗ ಉಪ್ಪು ಕಲರ್ ಒಂದು ಉಪ್ಪು ಸೊ ಮಿಕ್ಸ್ ಮಾಡ್ತಿದ್ದೆ ಇವಾಗ ನೀರು ನೀರು ನೀರಿಗೆ ಫ್ಯಾನ್ಸ್ ತಗೊಳಕ್ಕೊಂದು ಇರುತ್ತೆ ಏರ್ ಮಾತ RCB ಬೊಕ ಏರ್ ಮಾತ ಬಾಂಬೆ CSK ಪೂರ ಫ್ಯಾನ್ಸ್ ಕಮೆಂಟ್ ಮಾಡ್ರಿ ಮುಲ್ಪ ನಿಕುಲು ಏರ್ಲ ಮ್ಯಾಚ್ ದ ಮರ್ಲಿ ಉಳ್ಳೇರ ಯಾನ್ ಅಕ್ಕಲಿಂಕ್ಲು ಒಯ್ಕ್ಲಿಜ್ಜ ವಿಂಕ್ಲು ಏರ್ ರಗಲಿಕ್ಲಿಜ್ಜ ಇದು ಮಿಕ್ಸ್ ಮಾಡ್ಕೊಳ್ಳಿ ಬೊಕ್ಕ ಮೊದಲ ಬಾರಿಗೆ ನಾವು ಟ್ರೈ ಮಾಡ್ತಿರೋದು ಎಂಚ ಆಪುಂಡು ಬಂದು ಗೊತ್ತಿಜ್ಜಿ ಮತ್ತೆ ಪುಡಿ ಪಾಡೋಲಿ ಮತ್ತೆ ಒಂದು ನೀರಾದು ಪನ್ನೊಂದು ಗೊತ್ತಾಂಡ ಅಂಚ ಅవి ಎಷ್ಟು ಹೊಸ ಮೈನಸ್ ಪ್ಲಸ್ ಉಂಡೆ ಪ್ಲಸ್ ಇಜ್ಜೆ ಪ್ಲಸ್ ಮೈನಸ್ ಮಾತ್ರ ಅವು ಏಕ ಪೂರ ಯೂಸ್ ಮಾಡ್ತೀರ ಮೈನಸ್ ನೆಕ್ಕಿತೆ ಚಿಕನ್ ನೆಕ್ 65 ಗೊತ್ತಾನ್ ಇತ್ತೆ ಗೊತ್ತಾಂಡ ಚಿಕನ್ ಲಾಲಿಪಾಪ್ ತಿನ್ನಾಗ ಈ ಕೊಂಚ ಬರ್ಪಣದೆ ಚಟ್ನಿ ಬೊಕ್ಕ ಅವಿಂಜವೇ ದೇ ದೊಡ್ಡ ಅಜ್ಜಿ ಅತ್ತಿ ಬೋಡಿ ಅತ್ತಿಗೆ ಅವು ಪರಂದ ಬೋಡಿ ಅತ್ತು ಅವು ಬಟ್ಟೆದ ಬೋಡಿ ಅತ್ತಿ ಟ್ವಿಸ್ಟ್ ಮಲ್ಪುನು ಮಿಂದು ಮಿಕ್ಸ್ಚರ್ ಆಂಡಿಗೆ ಇತ್ತೆ ನನ್ನ ನೆಕ್ಸ್ಟ್ ಸ್ಟೆಪ್ಸ್ ಬೋಪ ಆಂಡ್ ನೆಕ್ಸ್ಟ್ ಒಂಜಿ ಸ್ಟೆಪ್ ಆಂಡಿಂಗ್ ಕಾಣಿತೆ ನನ್ನ ನೆಕ್ಸ್ಟ್ ಸ್ಟೆಪ್ ಗೊತ್ತಿಜಿ ಗಾದಂಡೆ ಎಣ್ಣವು ನಕಲಿಯರೆ ಕಜಿಬಾ ಅವು ಇತ್ತೆ ನಮಕ್ ಇತ್ತೆ ನಮಕ್ ಪೆಪ್ಪರ್ ನ ಟಿಡಿ ಇಪ್ಪು ಇತ್ತೆ ನನ್ನ ಪೊಡಿ ಪೆಪ್ಪರ್ ಪೊಡಿ ಕೊಡದೆ ಸೊ ಮಕ್ಕಳು ಪೊಡಿ ಮಲ್ಪೇರ ಪೋಯರ್ಗೆ ನನ್ನ ಬುಲ್ಡೋಸರ್ ಬರ್ಪಡೆ ಲಾರಿ ಬುಲ್ಡೋಸರ್ ಪೊಡಿ ಮಲ್ಪೇರ ಬಚ್ಚ ನೆಕ್ಸ್ಟ್ ದ ಸ್ಟೆಪ್ಸ್ ಒಂದ ಒಂದು ಸಾಧಾರಣ ಬಟಾಟೆ ದೀತೆರು ದು ಏತ್ ಗಂಟೆ ಬಟಾಟೆ ದೀಯರೆ ಇಂಚ ಅಂತ ದಿಯರ್ ಅದಕ್ಕೆ ದೀಪೇರೆ ಅಂದ ದೆಕ್ಕ ದೀಯರೆನಾ ಮಸಾಲ ರೆಡಿ ಆತಂಡು ಗರಂ ಮಸಾಲ ಮುಂಚಿದ ಬೊಡಿ ರುಚಿಗೆ ತಕ್ಕಷ್ಟು ಉಪ್ಪು ಚಾಟ್ ಮಸಾಲ ಪೆಪ್ಪರ್ ಪೌಡರ್ ಪೆಪ್ಪರ್ ಫುಲ್ ಮಿಕ್ಸ್ ಮಾಡ್ಬೋದು ಸಣ್ಣ ಅಲ್ಪಡು ಮಿಕ್ಸ್ ಎಂಚ ಗೈಸ್ ಮಿಕ್ಸರ್ ಆಂಡ್ ತುಲೆ ಗೈಸ್ ಸ್ಟಿಕ್ ಮಾಡಿದೆ ಕಾರಣಾಂತರದಿಂದ ಅಕ್ಷಿ ಬರೋದಿಲ್ಲ ಯಾಕೆ ಚೂರು ದೂರ ಹೋಗಿದೆ ಸ್ಟಿಕ್ ಅಂಚ ಪಾಡ್ದು ಮೆಲ್ಲ ಇತ್ತು ಬೇರೆ ತುಲೆ ಮಿಷಿನ್ ತುಲೆ ಗೈಸ್ ಈಗ ಟ್ರಯಲ್ ತೂಯಿನಿ ಜಸ್ಟ್ ಆಪುಂಡ ಇಜ್ಜ ಅಂಚ ಅಂಚ ಆಯ್ತು ಕಲ್ಲ ಮಿನಿ ಬ್ಲಾಗರ್ ಉಳ್ಳಿರ್ ಮುಲ್ಪ ಜಸ್ಟ್ ಒಂದು ಟ್ರಯಲ್ ಅಲ್ಲ ಇಂಚ ಬರ್ಪುಂಡು ಸೊ ಅಂಚನೆ ಗೊತ್ತಾಡದಿತ್ತೆ ಎಂಚದೆ ಮಲ್ಪುಂಡು ಬಂದು ಅಂಚನೆ ಒಂಜೊಂಜಿ ಪೊಟೆಟೆನ್ ಮಲ್ತನಾಡು ತುಲೆ ಗೈಸ್ ತುಲೆ ಎಣ್ಣೆ ತುಲೆ ಫೈನಲಿ ಮಲ್ತೆ ಒಂಜಿ ಫುಲ್ ಆಯ್ ಪಂದುಗೋರ್ನಿ ಎಂಕಲ್ಲ ದನಿ ಓಲೆಮೆ ಅಲ್ಪಾರ ಒಂಜಿ ನಮಸ್ತೆ ಬನ್ನಿ ಅಲ್ಲ ಅಲ್ಲ ಆಯ್ನೆ ಪಂದುಗೋರ್ನಿ ಎಂಕ್ಲೆಗ್ ಎಂಕೊಂಡು ಮಂಗಲೇಕ ಮಲ್ತೊಂದಿತ್ತ ಫೈನಲಿ ಗೊತ್ತಾಂಡು ತುಲೆ ಗಾಯ್ಸ್ ಇಂಚ ಮಲ್ತದು ನೆಕ್ಸ್ಟ್ ಇಂಚ ಪಾಡ್ರೇನೆ ಫುಲ್ ಪಾಡ್ರೇನಾ ಇತ್ತೆ ಎಣ್ಣೆ ಬೆಚ್ಚ ದೀತೆ ಎಂಕುಲು ಎಣ್ಣೆ ಕಾಯೊಂದುಂಡು ಕಾಯ್ದಿಜಿ ಎಣ್ಣೆ ಕಾಯಿ ಬೊಕ್ಕ ಪಾಡು ಎಂಕುಲು ಬರಟೆ ಎಣ್ಣೆ ಕಾಯ್ದಿಜ್ಜಿ ಕಾಯಿ ಬಂಡೆ ಸುಶಾಂತ ಇಡಲ್ಲ ಇವರ ಇಡಲ್ಲ ಕೈ ಕೊರಿಗೆ ತುಕ ಎಣ್ಣೆ ಕಾಯ್ದು ನಿಜ ತುಕ ಬಲ ಕೈ ಮಾಡು ಬಲ ಮರ್ಚಿ ಮೇರ್ಲ ತಿನ್ನ ಇರ್ಬೇಕ ತುಲೆ ಗೊತ್ತಾಗದೆ ನಿಕ್ಲೆಗಿತ್ತೆ ಎಂಚ ಮಲ್ಪುನ್ ಬಂದು ಪೊಟೆಟೊ ಟ್ವಿಸ್ಟರ್ ರೋಲ್ ಮಾಡ್ತದೆ ನೆಕ್ಸ್ಟ್ ಅಲ್ಲಿ ನಾನು ಎಣ್ಣೆ ಕೈ ಪುನದ ನನ್ನ ನೆಕ್ಸ್ಟ್ ಪ್ರೊಸೆಸ್ ಎಣ್ಣೆ ಕೈ ಪುನನಿ ಸೊ ಅವೇನು ರೋಲ್ ಮಾಡ್ತಿದ್ದೆ ನನ್ನ ಟೈಮ್ ತಾಗುನದೆ ಸೊ ಎಣ್ಣೆ ಕೈ ಪಾನ ಕನಿಕ್ಲಿಗೆ ತಿಕ್ಕುವ ಗೈಸ್ ಕೈ ಪೆರದಿ ಆಮೇಲೆ ಪಂತಿನ ಎಣ್ಣೆ ಅಂಡ
ಸೊ ದಿ ಎನ್ನ ಕೈ ಪೇರೆ ಒಂಜೇನ ಸಿಂಗಲ ಟ್ರಯಲ್ ಕೈ ಬಾರ್ತುಲಿ ವೆಚ್ಚಣ್ಣ ಅಂತ ಗೊತ್ತು ಕೈ ಬಾರ್ತುಲಿ ಒರಿ ಒರಿ ಕೊರಡು ಅವು ಅವು ಇದೇ ಕೈ ಇಟ್ಟಿನ ಲಕ್ಕರ ಅವ್ರದ್ದು ತೊನ್ನ ನಮ್ಮ ಕೈ ಇಟ್ಟಿನ ಕೈ ಕರ್ಚಿಡತಿ ಕೊರಡು ಇಷ್ಟ ರಾವತಿ ಮಕ್ಕಳು ಒಂದೊಂದು ಕಾಣೊಂದಿಲ್ಲರು ಫಸ್ಟ್ ಟೇಸ್ಟ್ ನಿಕ್ಕುಲೆ ತೂಡವೆ ಮಲ್ತಿ ನಕಲು ತೂಡಿಗೆ ಫಸ್ಟ್ ಯೂಟ್ಯೂಬರ್ ನಕಲ್ತುಲೆ ತೂಕ ತೂಕ ಫುಲ್ ಕೈ ಪಡದೆ ನಿಕ್ಲೆ ಎಂಚ ಗೊತ್ತಾಪಿ ನಾವು ಕೈ ಇತ್ತದನ್ ಬಂದೆ ಸ್ಪೈಸ್ ನಕ ಬರ್ಕೊಂಡು ಚೂರು ಬ್ರೌನಿಶ್ ಬರ್ಕೊಂಡು ಕಲರ್ ಚೂರು ಬ್ರೌನಿಶ್ ಬರ್ಕೊಂಡು ವ್ಲಾಗ್ ಬಾಬಾ ವ್ಲಾಗ್ ಗೈಸ್ ಪೊಟೇಟೊ ಡಿಶ್ ರೆಡಿ ಹಣ್ಣಿಗೆ ಅವು ಕಡೆಗೆ ಮಿಕ್ಸರ್ ಮಲ್ದಿತ್ತದೆ ಅವು ಪಾಡಿಯ ನೆಕ್ಸ್ಟ್ ಅದೇವು ಅದಾದ ಮೈನಸಾ ಓ ಮೈನಸ್ಗೆ ಅವು ಗೊತ್ತು ಜಿ ಮೈನಸ್ ಪ್ಲಸ್ ಅಂದೆ ಹಾ ಅಲ್ಲ ಸರಿ ಇತ್ತೆ ಟೇಸ್ಟಿಗೆ ಫಸ್ಟ್ ಸುಸಾಂತಿಗೆ ಕೊರ್ಕನಮ್ಮ ಆತ ಕೈ ಪಾಡೊಚ್ಚು ಮೇ ಮುಕ್ಕುಲು ಕರ್ಮ ಮುಕ್ಕುಲು ತೂಲೆಗೆ വെച്ചുണ്ട് ഫസ്റ്റ് ടൈം തിന്നൊന്നില്ല ഗൈസ് തിന്നൊന്നില്ലേ മക്കൾ തൂവല്ലേ ദാലിഞ്ചായിട്ട് ഫുഡ് പോലു ഇല്ല ഗൈസ് ಸೂಪರ್ ಹೋಗಿಟ್ಟು ಇರ್ತದೆ ಈ ಚೂರು ಎತ್ತನೆ ಖಾಲಿ ಕಡ್ಡಿ ಉಂಟು ಸತ್ತು ಶೋಕ ನಾನು ಫಸ್ಟ್ ಟೈಮ್ ತಿನ್ನೋದಿಲ್ಲ எனக்கு ಒರಿಜಿನಲ್ ಟೇಸ್ಟ್ ಗೊತ್ತಿಜ್ಜಿ ಮಕ್ಕಳಿಗೆ ಗೊತ್ತಿತ್ತು ಐದು ನಿಮಿಷ 50 ರೂಪಾಯಿ ಕೂಲಿಗೆ ಇದು ಕೂಲಿಗೆ ನಾನು ತುಪ್ಪಿಗೆ ಇದ್ದೆ ಫುಲ್ ಇತ್ತು ಖಾಲಿ ತುಪ್ಪಲೆ ಗೈಸ್ ಆ ಪಿರಿ ಪಿರಿ ಮಸಾಲ ಬಡ್ಸಿ ಒಂಜಿ ಸೆಕೆಂಡ್ ಯಾವ್ದು ಬಟ್ ಸುಪ್ಪು ಭಾರಿ ಶೋಗಿತ್ತು ಥ್ಯಾಂಕ್ ಯು ಬಟಾಟೆ ಸ್ಪಾನ್ಸರ್ ಮಂದಿನ ಕಲ್ಪಿತ ಅಕ್ಕಂಗ ಸಮರ್ಪಣೆ ಅಣ್ಣ ಒಳ್ಳೆ ತಿನ್ನಂಡು ತುಲೆ ತುಲೆ ಬಾವ ಏನ ಬಾವ ಬರ್ತೀರಿ ಮಿಸಿಲ್ ನಂದು ಒಂದು ಸೆಕೆಂಡ್ ಇಂಚಿನ ಖಾಲಿ ಬಾವ ನೆಕ್ಸ್ಟ್ ಟೆಸ್ಟ್ ಬಾವ ಆರಿಂಕ್ಲೆ ರಿವ್ಯೂ ಕೊರಡು ಬಾವ ಓಕೆ ಡನ್ ಕ್ಲಿಯರ್ ಪನ್ನಡೆ ಬತ್ತಿನತೆ ಕೆಂಚಾತನ ಪನ್ ಪೆರಿಗ್ಯಾರು ಸತ್ಯ ಪನ್ನಡು ಬಾವ ಸೂಪರ್ ಆತನು ಅಂಚನೆ ಒರಿಜಿನಲ್ ಟೇಸ್ಟ್ ಉಂಡೆ ಬಾರಿ ಶೋಗದ ಒರಿಜಿನಲ್ ಟೇಸ್ಟ್ ತುಲೆ ಎಂಕ್ಲೆಗ್ ಮ್ಯಾನೇಜರ್ ಬನ್ನಿರು ಸೂಪರ್ ನೈಸ್ ಆತನು ಶೋ ಸುರು ಜಾತ್ರೆಗೆ ದಿವಲಿ ಅಂಗಡಿ ಜಾತ್ರೆ ದೀವಲ್ಲಿ ನಮ್ಮ ಹತ್ರ 50 ರೂಪಾಯಿ ದಿಯರಲ್ಲಿ ನಮ್ಮ 40 ರೂಪಾಯಿ ದಿಯೋಡು ನಂದು ಅಪ್ಪಗ ನಂಗೊಂದು ಎಡ್ಡೆ ಬಿಸಿನೆಸ್ ಅದೇ ನೆಕ್ಸ್ಟ್ ಟೈಮ್ ನಮ್ಮ ದೀಕ ಜಾತ್ರೆ ತಲ್ಪ ಜಾತ್ರೆ ದೀಕ ನಮ್ಮ ಪೊಟೇಟೊ ಡಿಶ್ ತರೇನು ಓಕೆ ಥ್ಯಾಂಕ್ ಯು ಬಾವ ಓಕೆ ಓಕೆ ವೆಲ್ಕಮ್ ಓಕೆ ಸರ್ಪ್ರೈಸ್ ಮಾಡ್ಕೊಳ್ಳಿ ತಿನ್ಪುನು ಟು ಬಿಸಿ ಅಲ್ಲಯ್ಯ ತುಲೆ ಮೇಲೆ ತುಲೆ ಒಕ್ಕು ತಿನ್ಪುನು ಬಾಬಾ ಖುಷಿ ಹಣ್ಣಿಂದ ಅಂಡಿ ಅದು ತಿನ್ನಾಗ ಗೊತ್ತಾಪುಂಡು ಸೊ ಎಂಕುಲ್ ನನ್ನ ತಿಂದು ಬರ್ಕ ಓಕೆ ತುಲೆ ಗಾಯ್ಸ್ ಎಕ್ಕಡು ತೋರ್ಸ್ನ ರಾಯಿಗೆ ಇದು ತುಲೆ ಪೊಟೇಟೊ ಡಿಶ್ ತುಲೆ ಇಂಚ ವಂಚನೆ ಬೈದುಂಡು ಇಂಚನೆ ಮಾರಿಡು ದಿಂತು ಜಾಗ ಮಕ್ಕಳಿಗೆ ತೋರ್ಸ್ಪಾರೆ ಗಾಯ್ಸ್ ಇದು ಬಣ್ಣ ಇಂಚ ಬೈದುಂಡು ಬಂದು ತೋರ್ಸ್ಪಾರೆ ಸೊ ನಾನು ನಿಖಿಲ್ ದಾಲ್ ಅಂತೀನಿ ಬಂದು ಶೋಕಾದ ನೀನು ಇಷ್ಟ ಮಸ್ತ್ ಮಾಮಿ ತೆನಕಲ ಮಾಮಿ ನಕಲು ಟೇಸ್ಟ್ ತೂಪೇರಿಗೆ ಎಂಚ ನೆಂಕಲ ಟ್ರೈ ಮಾಮಿ ತುಲೆ ಅಡ್ಡು ಮಾಮಿ ನಕಲು ಒಂಜಿ ಮಲ್ಲಾಮಿ ಒಂಜಿ ವೆಜ್ಜಾಮಿ ಸೂಪರ್ ಆಗ್ತದೆ ಮಾಮಿ ಇರ್ಬಲ್ಲೆ ಬೆಚ್ಚೊಂಡು ಅಲ್ಲೆಲ್ಲೇ ಮಾಮಿ ದೇ ಪಿರೋಂಜಿ ಮಾಮಿ ಶೋಕಾತಂಡೆ ಸೋನಿ ಕೊರ್ಲೆ ಆಯ್ತಾ ಬೆಚ್ಚೊಂಜ ಅವನಿಗೆ ಒಂದೇ ಮಾಡೋದು ರಡ ಡೋರ ಕಳಿಂಜು